ವೆಲ್ಕಮ್ ಬ್ಯಾಕ್ ಟು ಮಮತಾ ತುಳು ಬ್ಲಾಗ್ಸ್ ಚಾನಲ್. ನಮ್ಮ ಶಾಪಿಂಗ್ ಮಾಡ್ತಿತ್ತು ಇಲ್ಲ ಹೋದಿಲ್ಲ. ಸೊ ಪೆಪ್ಸಿ ಲಗೆತ್ತೊಂದಿತ್ತು. ಪೆಪ್ಸಿ ಆಲ್ರೆಡಿ ನೀರಣ್ಣ ಕಲ್ನ ರೋಡ್ದ ಇಲ್ಲ ಕೈತಲ 9 ಮೂಜಿ ಮ್ಯಾಗಿ. ಈಗ ಮೂಜಿ ಅಂಗಡಿಗೆ ಪೋದು ಬರ್ತದೆ. ಮೂಜಿ ಅಂಗಡಿ ಮಿತ್ತು ಪೋದು ತಿರ್ತು ಪೋದು ಒಂಜಿ ರೌಂಡ್ ಹಾಕಿದ್ದು ಚೆಲ್ತು ಬರ್ತ ನಾಲ್ ಅಂಶ ದೊಂಬು ನಾನೈತ ಮ್ಯಾಗಿ ಮಾಡ್ಕೊಂಡು ತಿಂತು ಶಾರ್ಟ್ ಸರಿ. ಮ್ಯಾಗಿ ಆಡು ನನ್ನ ತಿನ್ಪು 20 ನೀರುಳ್ಳಿ ಬರ್ತೇನ ಮಾತಾ ನಾನು